ತುಳುಕೂಟ ಕುವೈಟ್ ಅರ್ಪಣೆ ಮಲ್ಪುನ ತುಳು ಪರ್ಬದ ವೇದಿಕೆಡು ನಡಪೆರೆ ಉಂಡು ಮನ್ಮಥನ ಮದಿಮೆ. ಎನ್ನ ಮಗೆ ಬರ್ಪಣ ಟೈಮ್ ಅಂಡ್ ಪೊರ್ತಾ ಉಂಡು. ಎನ್ನ ಮಗಲ್ ಲೆಪ್ಪುಗ. ಕಾಲ್ ಮಗ, ಕಾಲ್ ಮಗ. ಕಾಲ್ ಮಗ, ಮಗಲ್ ಲೆಪ್ಪು ಅಂತೆ. ಬಲೆ ಮಣ್ಣು. ಏರಿಯಾವಲು ವೈರ್ ಬಾರ್ದಿನಿ. ವಾರತ್ತು ಬಟ್ರೆ, ವಾರತ್ತು ಆ ಪುಟ್ಟನಾಗ ನಂಚೆ ನಡಪು ನಂಚೆ. ನಡಪು ನಂಚೆನಿ. ಮಗಲ್ ಅಲ್ಪ ತರೆ ಬಿಡ್ಪಾದು ಕುಲ್ದಲ್ಲಿ ಜಲ್ಲಿ ಪಡ್ರೆ ಜನನೇ ಬೈಜ್ಜಿ ಬಂತಾನೆ. ಅತ್ತೆ ಬಾವ, ಈ ಜಲ್ಲಿ ಎಡ ಮಾಡ್ರ ಅಂತೀನಿ. ನಾನು ಅಬ್ಬಾಸ್ರ ಟಿಪ್ಪಾರ್ದ. ಇಂಚಿನ ಪುರ್ತು ಕಲೆ. ಈ ಬಟ್ರು ಪಾಪ ಏನ್ ಸಮರ್ಜಿಂಚಿ ಕುಲ್ದೇರು ಮೂಲು ಅವ ಚೂರ ನನಗೆ ಏನು ನನಗೆ. ತ್ರಿಪುರ ಸುಂದರಿ ಭಾರಿಣಿ ಪಶವನಿಗೆ ಮದುವೆ ಮುಗಿದರೆ ರಾತ್ರಿಯೇ ಬರವಣಿಗೆ. ಎದುರುವಲೆ ನಿಕ್ಕಲ್ ಓಲ್ ನಿಕ್ಕಲ್ ನಮ್ಮಡೆ ಬರ್ತೀನಿ ಮಾರ್ರೆ. ಅನ್ನೆ ಎದುರುವಲ್ಲ ಎಂದು. ಆಣಲ ಪುಣ್ಣಲ ಎದುರು ಬರೋಟು ಬೋರ. ಇಡಲ್ಲ. ಯಾರು? ನೀನು ಬಾ, ಇಲ್ಲಿ ಬಾ. ಏನಾಪುಣ ದೇನ ಸೈಪುಡ ಮಂಡೆ ದೀತಿನ ಒರಿಜಿನಲ್ ಅವು. ಅಂಕಲ್, ನಾನು ಸುರುಕು ದಾದ್ದೆಪ್ಪುಡು. ಸುರುಕ ಕ್ಯಾಮರಾದ ಬೂಚಿದೆ. ಮಾಲೆ ಮಾಡ್ಲೆ ಯಾವ ಪರಮಾತ್ಮ. ಭಟ್ರು ದಾದ ಪನ್ಪೇರು ಅಂಚ ಪನ್ಲೆ. ಅಂಚ ಪಂಚ ಪನ್ಲೆ, ಅವೇ, ಅವೇ, ಅವೇ. ಪನ್ಪೇರು ಪನ್ಪೇರು. ಸರಿ ಸರಿ ಮಮ ಮಮ ಈ ವಾಡೆ ಬೈದಿನಿ, ಈ ವಾಡೆ ಬೈದಿನಿ. ಯಾಕೆ ಬನ್ನಿ ಏನ ಇಂಚಿನ ಯಾ ಯಂಚ ತುಕ ವಿಶ್ವನ್ ಪ್ಲೇ ಓಟು ಗುಂತು ದರಮ. ನನದ ಕಾರ್ಯಕ್ರಮ ದಾದ ಪಂಡದಾನ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ದಾದ ಪಂಡದಾನ ಪೊಣ್ಣೊಚ್ಚಿದ ಕೊರುಪುನ ಕಾರ್ಯಕ್ರಮ. ಮೆಲ್ಲ ಮೆಲ್ಲ ಬಂದಾರವ. ಕೈ ಮನಸ್ಸಿಗೆಂದಿ ಮನ್ಮಥೆ ಒಂದುವೆ ಶುಕ್ರಾರ 29ನೇ ತಾರೀಕು ದಾನಿ ಬಯ್ಯ ಭಾರತೀಯ ಪೊರ್ತು ಆಚರಿಕು, ಕುವೈಟದ ಪೊರ್ತು 4 ಗಂಟೆಗೆ ಬಲೆ ಪೊಸ ಜೋಡಿಗೆ ಆಶೀರ್ವಾದ ಮಲ್ಪುಲೆ.